ರಿಕ್ವೆಸ್ಟ್ ಬೈದಿನ ರೆಸಿಪಿ ಮಲ್ತೊಂದುಲ್ಲೇನ್ ಊರ್ದ ಕೋರಿದ ಕಜಿಪು. ಹಲೋ ಬಂದುಲೆ ನಿಗಲೆ ಮಾತೆರೆಗ್ಲ ಅಮೂಲ್ಯ ಕಟೀಲ್ ಪಾಕಶಾಲೆಗೂ ಸ್ವಾಗತ. ಮಸ್ತ್ ಜನ ಎಂಡಕೇನೊಂದಿರು ಊರ್ದ ಕೋರಿದ ಸುಕ್ಕ ಮಲ್ಪುಲೆ ಅಂಚನೆ ಸಾರ್ ಮಲ್ಪುಲೆ ಎಂದು ಮೊರಣಿ ಇಂಚಪ್ಪ ಮಲ್ಲಿಕ ಆಳುವ ಪನ್ಪಿನಾರ್ಲ ಊರ್ದ ಕೋರಿದೊಂಜಿ ಕಜಿಪ್ ಮಲ್ತದ ತೋಜಾಲೆ ಎಂದು ಪಂತಿರು. ಅಂಚನಿಗಲ್ಲ ಮಾತಿರ್ನಲ ರಿಕ್ವೆಸ್ಟ್ ದ ಮಿತ್ ಅಂಚಿಡು ಸುಕ್ಕಲತ್ತು ಇಂಚಿಡ ಸಾರ್ಲತ್ತು ಒಂಥರ ಗಸಿ ಗಸಿ ಮಲ್ತಿಗೆ ತೊಂದೆ. ನಾನು ಎಂತುತ್ತೆ ಪೆಲಕಾಯ್ದ ಸೀಸನ್ ಸ್ಟಾರ್ಟ್ ಹಾಕೊಂಡು ಅದಾಗ ನಮ್ಮ ಪೆಲಕಾಯ್ದ ಗಟ್ಟಿ ಮಲ್ತದಿಗೆ ತೊಂಡಡ ಇಂಚ ಕಜಿಪ್ ಮಲ್ತಂಡ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್. ಪೆಲಕಾಯ್ದ ಗಟ್ಟಿಗ್ಲ ಈ ಊರ್ದ ಕೋರಿದ ಗಸಿಕ್ಲ ನಿಗುಲ್ ಮಾತಿರ್ಲ ಎಂಗಿ ತೆಂಚ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಅಂಚೆನೆ ನನಾತ್ ನಿಗುಲ್ ಸಪೋರ್ಟ್ ಮಲ್ಪುಲೆ ಪನೊಂದು ಏರು ಸಬ್ಸ್ಕ್ರೈಬ್ ಆತು ಜರು ಅಗುಲ್ ಮಾತಿರ್ಲ ಸಬ್ಸ್ಕ್ರೈಬ್ ಆಲೆ ಎಂದು ಪನೊಂದು ಇತ್ತೆ ನಮ್ಮ ಈ ಊರ್ದ ಕೋರಿದ ಗಸಿ ಎಂಚ ಮಲ್ಪುನ್ ತೂಕ ನಮ್ಮತ್ತೆ 2.5 ಕಿಲೋ ಊರ್ದ ಕೋರಿಗೆ ತಂದ ನಿಗುಲು ತೆನ್ನಾರು ಐಟು 2.5 ಕಿಲೋ ಉಂಡಾಂದು ಇತ್ತೆ ಬಾಯ್ಲರ್ ಕೋರಿ ಎಂಚ ಬಂಡ 2.5 ಕಿಲೋ ನಾನಗ ಒಂತೆ ಮಾಸ ಆದವು ಮಸ್ತು ತೋಜುಂಡು ನೆಟ್ ಎಲ್ ಕಡೆ ಜಾಸ್ತಿ ಅಂಚದೊಂದು ಮಾಸ ಅಂತ ಕಮ್ಮಿ ತೋಜುಂಡು ತೂವನಗ ತುಲೆ ಎಲ್ ಕಡೆ ಜಾಸ್ತಿ ಮಾಸ ಅಂತ ಕಮ್ಮಿ ನೆಟ್ಟು ಊರ್ದೆಟ್ಟು ಅಂಡ ಒಂದು ಮಸ್ತ್ ಟೇಸ್ಟ್ ಉನೇನು ಎಂಚ ಮಲ್ತಿಗೆ ತೊಂದ ಬಂಡ ಇತ್ತ ಏನು ಅಲ್ಪೇರು ಬಂಡ ಸುಲಭ ಅವಡು ಬಂದು ಊರ್ದ ಕೋರಿದ ತುಯ್ದೆಪ್ಪರೆ ಬಾರಿ ಬಂಗ ಐಕ ಇತ್ತೆ ನೀರು ಕೊದ್ದೆರ ದೀಪೇರು ಐಕ ಮುರ್ಕವೇರು ದೆಪ್ಪುವೇರು ಒಂಜಿಂಚ ಪೂಜಿ ಇಣ್ಣಾಂಡು ಐತ ತುಯಿ ಪೂರ ಹೋಗ್ಕೊಂಡು ಅಂಡ ನಮ ಅಂಚ ಮಲ್ತಿಗೆ ತೊಂದಜ ನಮ ಒಂಜಿ ಜಂಟ ಮಲ್ಪಾದಿಗೆ ತೊಂದವ ನೀನು ಅರಡ ಇಂಚನೇ ಮಲ್ತು ಕೊರೋಡು ಪಂತೇನು ಕೈಟೇ ತುಯಿ ದೆಪ್ಪೊಡು ದೆತ್ತದು ಅವೇನು ಮಡಲ್ ಪಾಡ್ದು ಕರುವಾವುಡು ಕರುವಾದ ಕಟ್ಟು ಮಲ್ತು ಕೊರ್ಲೆ ಎಂಕನ್ ಬಂತೆ ಅಂಚೆನೆ ಮಲ್ತದಾರು ಕೊರ್ತೇರು ತುಲೆ ನಿಗಲೆ ಗೊತ್ತಾವಡು ನಿಗಲೆಗೆ ಗೊತ್ತಾಪಣ ತೂವನನೆ ತುಲೆ ಅವೊಂಥರ ತುಲೆ ಮುಲ್ಪ ಕಪ್ ಉಂಟು ಅಂಚ ಕರುವಾಯಿನ ಮಾತ್ರ ಕೋರಿ ಅಂಚ ಬರ್ಪಿನ್ ತುಲೆ ಆಯ್ತಾ ಚರ್ಮ ಇಂಚ ಕಪ್ ಬರ್ಪುಂಡು ತುಲೆ ಇಂಚ ತುಲೆ ಇಂಚ ಅವು ಕರುವಾದ ಕೊರ್ತೇರಂದು ಲೆಕ್ಕ ಅವೇನು ಅಂಚ ಇತ್ತೆ ಏನು ನೀನು 2-3 ಸರ್ತಿ ದೆಕ್ಕದು ಪೂರ ಒಂದು ಮಂದೆ ಬೊಕ್ಕ ಮಸ್ತ್ ದೆಕ್ಕರ್ಲೆ ಬಲ್ಲಿ ಒಂದೇನು ವರ ಕರುವಾಯಿ ಬೊಕ್ಕ ಇಡೀ ಕೋರಿನ ವರ ದೆಕ್ಕೊಡು ಐಡ್ ಬೊಕ್ಕರ ಕಟ್ಟು ಮಲ್ತದೊಂದು 2 ಸರ್ತಿ ದೆಕ್ಕಂಡು ಯಾವ ಮಸ್ತ್ ಕೋರಿನ ದೆಕ್ಕಂಡು ಆಯ್ತಾ ಟೇಸ್ಟ್ ಎಲ್ಲ ಪೋಕೊಡು ಇತ್ತಾಯ್ತ ಮಸಾಲೋಗೀನ ಮಾತಾಗೆ ತೊಂದೆ ಅಂತ ಪನ್ಪೇನು ಎನತ್ತಾಯ್ತ ಅರೆಪ್ಪುಗು ಇರುವ ಘಾಟಿ ಮುಂಚಿಗೆ ತೊಂದೆ ಎಡಮ್ಮ ಖಾರದ ಮುಂಚಿಗೆ ತೊಂದೆ ಅಂಚನೊಂಜಿ 1/4 ಸ್ಪೂನ್ ದಾತು ಮೆತ್ತಗೆ ತೊಂದೆ 1/4 ಸ್ಪೂನ್ ದಾತು ಅವು ಜಾಸ್ತಿ ಪಾಡ್ರೆ ಪೋರ್ಚಿ ಬೊಕ್ಕ ಕಜಿಪ್ಪು ಕೈಪೆ ಅವು ಉನೇನು ಈತೆ ಇಲ್ಲ ಮುಂಚಿಲ್ಲ ಅಂಚನೆ ಮೆತ್ತೆಲ್ಲ ಸುರುಟೆ ಪುತ್ತುದಿಗೆ ತೊಂದೆ ವೆಜ್ ಗಾವಡು ಅಂಚನೆ ನಾನ್ ವೆಜ್ ಗಾವಡು ಅವು ಏಪಲ್ಲ ನಮ್ಮ ಬೊಕ್ಕ ಪುತ್ತುಂಡ ಮೆತ್ತೆನು ಆ ಕೊತ್ತಂಬರಿ ಜೀರಿಗೆ ದೊಟ್ಟು ಪುತ್ತುಂಡ ನೋಳಿ ಹಾಕೊಂಡು ಐಕಸ್ರಾದ ನಮ್ಮ ಏಪಲ್ಲ ಸುರುಟೆ ಪುತ್ತುದು ಪಾಡುಡು ನಾನು ಒರಿದಿನ ಸಾಮಾನು ಇತ್ತ ಕೊತ್ತಂಬರಿ ಜೀರಿಗೆ ಎತ್ತೆತ್ತು ಪಾಡುವೆ ಅಂದು ಪೊತ್ಪನೇ ಪನ್ಪೆಣಿಗಲೆ ಉನ್ಯಾನು ಸುರುಟೆ ಪುತ್ತುದಿಗೆ ತೊಂದೆ ಇತ್ತಾನು ಏನು ಪೂರ ಪಾಡೊಂದುಲ್ಲ ಅಂದು ಕರೆಕ್ಟ್ ತೂಲೆ ನಿಗುಲು ದೇ ಪಂಡ ವಿಡಿಯೋಲ ಒಂಚೂರು ಎಲ್ಲಿ ಹಾಕೊಂಡು ನಮ್ಮ ಇಂಚನೆ ಪಂಡ ಅಂದು ತುಲೆ ಒಂಜಿ 2 ಸ್ಪೂನ್ ದಾತು ನೆಯ್ಯಿ ಪಾಡೊಂದುಲ್ಲ ಏಪಲ ಈ ಊರ್ದ ಕೋರಿಗೆ ಅಂಚನೆ ಕಟ್ಟದ ಕೋರಿಗೆ ನಮ್ಮ ಐನಾತ್ ನೆಯ್ಯಿ ಒಂಚೂರು ನೆಯ್ಯೇ ಯೂಸ್ ಮಲ್ಪೊಡು ಓಕೆ ಎನ್ನ ಅಮ್ಮ ಈ ಕಟ್ಟದ ಕೋರಿ ಬೇಗ ಬೇಯೋಡು ಬಂದು ಬುಲ್ನೆಯ್ಯಿ ಪಾಡುವೇರು ಅಂಡ ಯಾನ್ ಪಾಡುಜಿ ಒಯ್ಕು ಒನ್ನ ಒಂದು ಊರ್ದ ಕೋರಿ ಕಟ್ಟದ ಕೋರಿ ಹತ್ತದಲ್ಲ ಅಂಚ ಬೊಲ್ನೆಯ್ಯಿ ಪಾಂಡ ಈತ ನಮ್ಮ ಕಬಾಬ್ ಮಲ್ಪನಾಗ ಕೊಜಪೆಂಚ ಪಾಡುವ ಒಂಚೂರು ಮೆದು ಆಪುಂಡು ಕೋರಿ ಐಕಸ್ರದ್ ನಮ್ಮ ಕೊಜಪ್ಪಣ್ಣು ಕಬಾಬ್ ಮಲ್ಪನ ಅಂಚನೆ ಕಟ್ಟದ ಕೋರಿ ಒಂಚೂರು ಮೆದು ಬೂರೋಡು ಬೇಗ ಬೇಯೋಡು ಬಂದು ಬುಲ್ನೆಯ್ಯಿ ಪಾಡ್ಡು ಕಟ್ಟದ ಕೋರಿ ಮಸ್ತ್ ಬುಲೇದುಪ್ಪುಂಡು ಗಟ್ಟಿಪ್ಪುಂಡು ಅಂಚಾದೈಕ್ ಒಂಚೂರು ಬೊಲ್ನೆಯ್ಯಿ ಬೋರ್ಡ್ ಹಾಕೊಂಡು ಅಂಡ ನೆಕ್ಕು ಬೋಡುಂದಜ್ಜಿ ಒಂದು ಪನ ಊರ್ದ ಕೋರಿ ಆತದಲ್ಲ ಬುಲೇದುಪ್ಪುಜಿ ಇತ್ತ ಮೂಲು ನೆಯ್ಯಿ ಕಾಯ್ದು ಐಕ್ಯಾನು ಒಂಜಿ ನೀರುಳಿನ ಇಂಚ ಹದಾತ ಒಂಜಿ ನೀರುಳಿನ ಕಟ್ಟು ಮಲ್ತಿಗೆ ತಂದೆ ತೊಲೆ ಅವೇನೆ ಅನ್ನಕ್ಕೆ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಎಡಮ್ಮ ಎಸಲು ಬೆಳ್ಳುಳ್ಳಿ ಎಡಮ್ಮನಿ ಯಾವು ದೇಪಂಡ ಬೊಕ್ಕಲ ನಂಗೆ ಪಾಡ್ರೆ ಉಂಡು ಅಂಚನೆ 3 ಸ್ಪೂನ್ ದಾತು ಕೊತ್ತಂಬರಿಗೆ ತೊಂದೆ ಅವೆಲ್ಲ ಪಾಡ್ನು ಐಡ್ ಬೊಕ್ಕ 1 ಸ್ಪೂನು ಜೀರಿಗೆ ಬೊಕ್ಕತ್ತಲು ಎಡ್ಡೆ ಮುಂಚಿಲ್ಲ ಮಸ್ತ್ ಪಾಡೊಡ್ಚಿ ಅವು ಒಂಥರ ಎಡ್ಡೆ ಮುಂಚಿದನೆ ಘಾಟ್ ಬರ್ಕೊಂಡು ಅಂತ ಎಡ್ಡೆ ಮುಂಚಿ ಒಂಚೂರು ಬೋರ್ಡ್ ಹಾಕೊಂಡು ಇತ್ತೆ ಊರ್ದ ಕೋರಿಗೆ ನಮ್ಮ ಅಂಚನೆ ಬಾಯ್ಲರ್ ಕೋರಿಗ್ಲ ಒಂಚೂರು ಎಡ್ಡೆ ಮುಂಚೆ ಪಾಂಡ
ಅವು ಲಾಯ್ಕ್ ಹಾಕೋಣ ಅಂತ ಐತ ಘಾಟೆಲ್ಲ ಬೋರ್ಡ್ ಹಾಕೋದು ಬೊಕ್ಕನಿಗೆಲ್ಲ ಗೊತ್ತುಪ್ಪು ಇರೋಡ್ದ ಕೋರಿಯಿಂದ ಬಂತೇವೆ ಅನ್ನಗೈತ ಕೋರ್ದಟ್ಟಾಗ ಜಾಸ್ತಿ ಅದು ಅವು ಮಸ್ತ್ ಇಕ್ಕಲು ಜೋರುಪ್ಪುನ್ ಬಂದು ಇರೋಡ್ದ ಕೋರಿ ಕನ್ಪೇರು ಅದಾಗ ಅವು ಒಂಥರ ಕಪ್ಪು ಕಲ್ಲರ್ ಉಪ್ಪುಂಡು ಕಪ್ಪು ಕಲ್ಲರ್ಲ ಬೊಕ್ಕ ಒಂಥರ ನಮ್ಮ ಕಜಿಪ್ ಮಲ್ಪನ ಪೊರಲ್ ಐಕ ತೂಲೆನಿಗುಲ ಐತ ಕಾರ್ ಪೂರ ಕಪ್ಪು ಉಪ್ಪುಡು ಏನು ತೋಜ ನೆತ್ತ ಕಾರ್ ಬುಲ್ದು ಉಪ್ಪುಂಡು ಊರ್ದ ಕೋರಿದ ಬೊಕ್ಕ ಪೈಟರ್ ಕೋರಿದ ಅಂಚೆನಿ ಐತ ಕಾರ್ ಪೂರ ಬುಲ್ದು ಇರೋಡು ಕೋರಿದ ಕಾರ್ ಕಪ್ಪು ಬೊಕ್ಕ ಐತ ಮಾಸ ಮಸ್ತ್ ಪೊರಲು ಐಕೊಂಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತು ಓಮ ಪಾಡು ನೋಡು ಅವು ಏಪ ನಂಗೆ ವಿನಿ ತಿಕ್ಕಂಡ ಐತ ಕೆಲವು ಸರ್ತಿ ಕೆಲವರಿಗೆ ಕಟ್ಟಾಡು ತಿಕ್ಕೊಂಡವು ಜಾಸ್ತಿ ಕಟ್ಟೋಗ ಅವೇನೇ ಕನಪಿನಿ ಕೆಲವರು ವೈಟರ್ ಕೋರಿಲ್ಲ ಇರೋಡ್ದ ಕೋರಿಲ್ಲ ಅವು ಒಂಥರ ಕಪ್ಪು ಕಪ್ಪು ಕಲ್ಲರ್ ಆಯ್ತಾ ಕಾರೆಲ್ಲ ಕಪ್ಪು ಅಂಚನೆ ಮಾಸಲ ಕಪ್ಪು ಕಪ್ಪು ಕಲ್ಲರ್ ಅವು ಒಂಥ ಪೊರಲ್ಲು ಐಕೊಂಜಿ 1/4 ಸ್ಪೂನ್ ದಾತು ಓಮ ಪಾಡೊಂಡರಡಾಡು ಬೊಕ್ಕ ಯಾನು ಈತ ಬಾಯ್ಲರ್ ಕೋರಿಗೆ ಲಿಂಬೆ ಪುಳಿ ಪಾಡುವೆ ಅಂಚಂದು ಊರ್ದ ಕೋರಿಗೆ ಲಿಂಬೆ ಪುಳಿ ಪಾಡ್ರೆ ಪೋಪುಜಿ ಬಾಯ್ಲರ್ ಕೋರಿಗೆ ದ್ಯಾಗ ಲಿಂಬೆ ಪುಳಿ ಪಾಡುವೆ ಪಂಡ ಅವು ಬೇಯ್ತದು ರಪ್ಪ ಬೇಯ್ಪಿನಿ ಬೊಕ್ಕ ಕಲಾಡೋಡು ಅವು ಕಲಾಡ್ರೆ ಬಲ್ಲಿ ಬಂದು ಹಂಗೆ ಲಿಂಬೆ ಪುಳಿ ಪಾಡು ಅಂಚಂದು ಊರ್ದ ಕೋರಿ ಪಾಂಡ ಬೇಯರನೆ ಬೇಯಂದು ತೂಲೆ ನಾವು ಸುಕ್ಕ ಐತ ಬೊಕ್ಕ ಸಾರು ಪೂರ ಮಲ್ದೆ ಅವು ಬಲ್ಲ ಊರ್ದ ಕೋರಿ ಮಲ್ಪುಲಕ್ಕನೆ ಮಲ್ದೆ ಅವೇನು ತೂಲೆ ನಿಗುಲು ಈತ ಒಂದೊಂತೆ ಸರಿ ಫ್ರೈ ಆವಾಡ ತಾವಂಬತ್ತಂಡು ಅವು ಪನ್ನಾಗ ನಮ್ಮ ಇಂಚ ಫ್ರೈ ಮಲ್ಪನಗ ಭಾರಿ ಪರಿಮಳ ಬರ್ಕೊಂಡು ಮಸಾಲ ಅದಾಗ ಬಂದು ಮಲ್ತಂಡು ನಾನು ಆಯ್ತು ಯಾವೊಂದು ಪರಿಮಳ ಬರ್ರೆ ಸ್ಟಾರ್ಟ್ ಆಡು ಯಾನ್ ಗ್ಯಾಸ್ ಬಂದ್ ಮಲ್ತದೆ ಒಂತ ಪೊರ್ತು ನೆಟ್ಟೆ ಬಿಡ್ತೀನಿ ಚಪ್ಪೆ ಆರೆ ಅದಾಗ ಐತ ಬೆಚ್ಚೋಗೆ ಕೂಡ ಅವು ಅಡೇಗೆ ಫ್ರೈ ಹಾಕೋನು ನಮ್ಮ ಒಂಜಿ ತಾರ ಇನ್ ಪೊತ್ತೊನ್ಗ ತಾರ ಏತು ಪೊತ್ತು ನೋಡು ದಾದಂದು ಯಾನು ಕೋರಿ ಸುಕ್ಕದ ಇಟ್ಟು ಅಂಚನೆ ಕೋರಿ ಸಾರಡು ಪೂರ ಪಂತೆ ಒಂದು ಹದಾತ ಒಂಜಿ ಗಡಿ ತಾರಾಯಿಗೆ ತೊಂದೆ ಮಸ್ತ್ ಮಲ್ಲತ್ತು ಹದಾತ ಯಾವು ಮಸ್ತ್ ತಾರಾಯಿ ಪಾಂಡ ಎಡ್ಡೆ ಹಾಪುಜಿ ತಾರಾಯಿ ಪೊತ್ಪನಗೊಂಚೂರು ಮಂಜುಲ್ ಪಾಡೋಡು ತೂಲೆ ನಿಗುಲು ಕೋರಿ ಸುಕ್ಕದ ಇಟ್ಲ ಕೋರಿ ಸಾರದ ಇಟ್ಲ ತೂಲೆ ಒಂಜಿ ಅರ್ಧ ಸ್ಪೂನ್ ದಾತು ಪಾಡೊಂಡೇನು ತಾರಾಯಿಗೆ ಒಂಚೂರು ಮಂಜುಲ್ ಪಾಂಡ ಮಸ್ತ್ ಪರಿಮಳ ಪಿನ್ ಪೊತ್ಪನಗ ఒక ಮಸ್ತ್ ತಾರಾಯಿ ಪಾಡ್ರೆ ಪೋಡ್ಚಿ ಒಂದು ಇತ್ತ ತುಲೆ ಇಂಚ ಮಲ್ಪನಗ ಪೇರ್ ಬರ್ಪುಂಡು ತುಲೆ ಇಂಚ ಪೇರ್ ಬರೋನುಂಡು ಇಂಚ ಒಂದು ಎಣ್ಣೆ ಬರೋಡು ಅದ ಮುಟ್ಟ ನಮ್ಮ ಪುತ್ಪೋಡು ಒಂದು ಏನು ಸುಕ್ಕದ ಇಟ್ಲ ಅಂಚೆನೆ ಸಾರದ ಇಟ್ಲ ಪಂತೆ ಅಂಚನೆ ನಮ್ಮ ಊರ್ದ ಕೋರಿನ ದಿಕ್ಕೆಳ್ಳು ಬೀಪಂಡನೆ ಅವು ಟೇಸ್ಟ್ ನಾನು ಸುಮಾರು ಸರ್ತಿ ತುಯ್ಯೆ ಗ್ಯಾಸ್ಡ್ ಬೀಪವನು ಕುಕ್ಕರ್ಡ್ ದಿಂಡ ಪ್ರಯೋಜನ ಇದ್ದಿ ಕುಕ್ಕರ್ಡ್ ದಿಂಡ ಅಂತೂ ಟೇಸ್ಟೇ ಬರ್ಪುಜವು ಐ ಕ್ಯಾನ್ ಏಪಲ್ಲ ಊರ್ದ ಕೋರಿನ ದಿಕ್ಕೆಲಿಡ್ ಬೀಪವನು ಏನಿಲ್ಲ ನಮ್ಮ ದಿಕ್ಕೆಲಿಡಿ ಬೀಪಾಗ ಒಂದು ಅವು ಬತ್ತಡು ನಾವು ಐಟೆ ದೀಂಡ ಆಯ್ತ ಬೆಚ್ಚುಗೆ ಒಂಥರ ಕಡಕ್ ಹಾಪುಂಡು ತುಲೆ ಒಂದು ಇಂಚ ಮಲ್ಪನ ತುಲೆ ಅವು ಎಣ್ಣೆ ಬರೋನುಂಡು ತುಲೆ ಇಂಚ ಎಣ್ಣೆ ಬರೋಡು ಯಾವು ಇಡೇಗೆನ ನಾವು ಚಪ್ಪೆ ಆವಡ ಸರಿ ಚಪ್ಪೆ ಆವಡು ಸಾಮಾನು ಲಂಚನೆ ಒಂದು ತಾರ ಇಲ್ಲ ಇತ್ತೆ ಪೊತ್ತು ದೀನ ಸಾಮಾನು ಸರಿ ಚಪ್ಪೆ ಆತಂಡು ಅಂಚನೆ ಮೂಲು ಮುಂಚಿ ಅಲ್ಲಿ ಒಂದು ನಮ್ಮ ದಿಯೊಂದಿನ ಮೆತ್ತೆನ್ಲ ಪಾಡೊಂಕ ಬೊಕ್ಕ ಈ ಸಾಮಾನಲ್ಲ ಊರೊಂದು ಸರಿ ಚಪ್ಪೆ ಆತನು ಅಂಚನೆ ಒಂತೆಯ್ಯ ಒಂಜಿ 1/4 ಸ್ಪೂನ್ ದಾತು ಮಂಜೊಲ್ದ ಪೊಡಿ ದೇಪಂಡ ನನ್ನ ಕೋರಿಗ್ಲ ನಮ್ಮ ಪಾಡ್ರಂಡು ಅಂಚಾದ ನಿಜವಾದವು ಒಂಜರೆ ಸ್ಪೂನ್ ದಾತು ಮಂಜೊಲ್ದ ಪೊಡಿ ಬೋಡಾಪಡು ಪೂರ ಒಟ್ಟು ಸೇರ್ನಾಗ ಉನೇನು ಈತೇನು ನಮ್ಮ ಗ್ರೈಂಡರ್ಗೆ ಪಾಡ್ದು ಸಣ್ಣ ಮಲ್ತು ನೋಡು ಮಿಕ್ಸಿಡ್ ಪೂರ ಪಾಂಡ ಕಟ್ ಕಟ್ ಹಾಪಡು ಆತ ಟೇಸ್ಟ್ ಹಾಪುಜಿ ಬೊಕ್ಕ ನಮ್ಮ ಊರ್ದ ಕೋರಿನ ದಿಕ್ಕೆಲಿಡಿ ಇಂಚ ಬೀಪೋಡು ಅಂಚನೆ ಕಲ್ಲುಡು ಕಡೆಂಡಲ ಮಸ್ತ್ ಟೇಸ್ಟ್ ಹಾಪುಡು ಕಲ್ಲು ಇಚ್ಚಿಡ ನಮಕ್ ಗ್ರೈಂಡರ್ಡ್ ಪಾಡೊಲಿ ಕಲ್ಲು ಇತ್ತುಂಡಲ ಎಂಕತ್ತೆ ಕಲ್ಲುಂಡು ಆಂಡ ಕಡೆಯವರು ಉದಸಿನ ಹಾಪುಡು ಅಂಚಾದ ಯಾನು ಗ್ರೈಂಡರ್ಗೆ ಪಾಡನು ಏತ್ ಸಣ್ಣ ಹಾಪುಡು ಆತ ಟೇಸ್ಟ್ ಹಾಪುಡು ಇತ್ತಾನು ನೀನು ಗ್ರೈಂಡರ್ಗೆ ಪಾಡನು ಈತ ಸಣ್ಣ ಆನಗ ಅದಕ್ಕೆ ಕೊಂಚ ಕಡೆ ನಮ್ಮ ಪೊತ್ತು ದಿಯೋ ನೀನ ತಾರಾಯಿ
ಐಟ್ ಒಂಜಿ 2 ಸ್ಪೂನ್ ದಾತ ಪಾಡ್ನು ಜಾಸ್ತಿ ಬುಡ್ಚಿ ಖಾಲಿ 2 ಸ್ಪೂನ್ ಪಾಡ್ನು ತುಲೆ 2 ಯಾವು ಒಂದು ಸರಿ ಸಣ್ಣ ಆವಡು ಅದೇ ಉಂಟನಮ್ಮ ಅವಳು ಕೂರಿ ಬೇಯ್ಪಾಗ కొంచెం 4 స్పూన్ దాத்து నెయ్యి పాడనోడు ಇತವಲ್ ನೆಯ್ಯಿ ಕಾಯೊಂಬತ್ತಂಡು ಯಾನೊಂಜಿ ಮೂಲು 4 ನೀರುಳ್ಳಿನ ಕಟ್ಟು ಮಲ್ತಿಗೆ ತಂದೆ ತೊಲೆ ಇಂಚ ಉದೊದ್ದ ಕಟ್ಟು ಮಲ್ತಿಗೆ ತಂದೆ ಐಟ್ 4 ಪಾಡುಜಿ ಮೂಜಿ ನೀರುಳ್ಳಿ ಮುಟ್ಟ ಪಾಡಬೇಕು ಒಂಜಿ ನೀರುಳ್ಳಿ ಒರ್ಪುಗ ಒಂಜಿ 1/4 ಸ್ಪೂನ್ ದಾತ್ ಮಂಜೊಲ್ದ ಪೊಡಿ ದಿಕ್ಕೆಲ್ಡಿಂಚ ಬೇಯ್ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಊರ್ದ ಕೋರಿ ನೆಕ್ಕೆ ರುಚಿಗೆ ಏತು ಬೋಡು ಆತ ಉಪ್ಪು ಏನು ಕಲ್ಲುಪ್ಪುಗೆ ತೊಂದೆ ಬೊಕ್ಕ ಉಪ್ಪು ಪಾಡುಂಡಲ್ಲ ಅವು ನೀರುಳ್ಳಿಲ ಬೇಗ ಕಾಯುಂಡು ನೀರುಳ್ಳಿ ಕಾಯೊಂಬತ್ತದು ನೀರುಳ್ಳಿ ಈತ ಕಾಯನಗ ನೆಕ್ಕ ಕೋರಿ ಪಾಡು ನೆಕ್ಕಡ ಪಂಡೆ ಇರೋರ್ದ ಕೋರಿದ ಅಲ್ಲಿ ಈ ಕಾರು ಇದು ಒಂದು ಬೊಲ್ದುಂಡು ಇರೋರ್ದ ಕೋರಿದ ಕಾರು ಕಪ್ಪು ಉಪ್ಪು ಉಂಟು ಒಂದು ತಿಳಿತೆ ಎದ್ದು ಬೊಲ್ದು ಉಂಟು ಅವು ಪೂರ ಮಾಸ ಬೊಕ್ಕ ಕಾರು ಪೂರ ಕಪ್ಪಿ ಬರ್ತೀನಿ ಅಂತ ನೀ ನೀರುಳ್ಳಿ ದೀವನಿನ ಉನೆಲ್ಲ ಪಾಡೋಣ ಕರೆಕ್ಟ್ ಮಿಕ್ಸ್ ಮಲ್ಪೋಡು ನೆಟ್ಟೆ ಒಂದೇ ಬರ್ತೊಂದು ಕೋರಿ ಬೇಯೋಡು ಈ ಒಗ್ಗರಣೆಡೆ ಕಡೆಗೆ ಬಾಯಿ ಮುಚ್ಚಿದ ದಿಕ್ಕ ಒಂಜಿ 10 ಮಿನಿಟ್ ಬೇಯ್ಪಾಡು ನೆಟ್ಟೆ ಐಡ್ ಬೊಕ್ಕದ ಎತ್ತದು ಕುಡೋರ ಮೋತುದು ಕುಡೋವಂತೆ ಬರ್ತು ಬೇಯರ್ದು ಇವ್ರು ತುಳಿ ಒಂದು ಈತು ಸಣ್ಣ ಆತಂಡು ಹಾಯ್ಕ ಸಣ್ಣ ಆತಂಡು ಒಂದೇನು ದೆಪ್ಪುಗಲ್ಲ ಯಾವು ಕಡೆದು ಕಂತಿನ ಮಸಾಲ ತುಳಿ ಸಣ್ಣ ಆತಂಡು ನೆಟ್ಟೊಂಜಿ ರಡ್ಡು ನೆಕ್ ಪಾಡು ನೆಕ್ಸ್ಟ್ ರಡ್ಡು ಪಾಡಿಗೆ ಅಂಚನೆ ಗ್ರೈಂಡರ್ ದಿನ ನೀರ್ಲ ಇತ್ತ ಒಂದೊಂದು ಅರ್ಧ ವಾಸಿ ನೆಟ್ಟೆ ಬೇಯೋಡುಂದು ಐಡ್ ಬೊಕ್ಕ ಆ ಒರಿದಿನ ಅರೆಪುನ್ನಮ್ಮ ಪಾಡೊಂದು ಇತ್ತ ನಮ್ಮ ಇಂಚ ಬೇಪಾಯಿನ ಪನ್ನ ಒಂದ್ ಅರೆಪು ಪಾಡ್ದು ಬೇಪಾಯಿನಕ್ಕೆ ಬಣ್ಣ ಮಂಜೋಲುಡು ಬೇಪಾಯಿನಿಂದು ಪನ್ಪನಮ್ಮ ಅಂಚ ಸರಿ ಬೇಯ್ಪಂಡ ಪನ್ನ ಇತ್ತನ ಯಾನು ಅರ್ಧ ವಾಸಿ ಬೇಯ್ಪದು ಬೊಕ್ಕ ಒರಿದಿನ ಅರ್ಧ ಪಾಡ್ರೆ ಸರಿ ಇಂಚನೆ ಬೇಯ್ಪದು ನಮ್ಮ ಕೋರಿನ್ಗೆ ತೊಂಡಡಲ್ಲ ಮಸ್ತ್ ಟೇಸ್ಟ್ ಅವು ತಿನ್ರೆ ಐಕ್ ಬಣ್ಣ ಅಂಜಲೋಡು ಬೇಯ್ಪದಿನ ಕೋರಿಯಿಂದ ಪನ್ಪೇರು ಇತ್ತ ಒಂದೊಂಜಿ ಅರ್ಧ ವಾಸಿ ಬೇಯಡು ಇತ್ತ ಅವ್ರು ಕೋರಿ ಬೇಯನ ಮುಟ್ಟ ಈ ತಾರಾಯಿನೊಂಜಿ ನಮ್ಮ ಒಂಚೂರು ಪೊಡಿ ಮಲ್ತಂಗ ಈ ತಾರಾಯಿಗೆ ಒಂಜಿ 10 ಎಸಲ್ ಬೆಳ್ಳುಳ್ಳಿ ಅಂಚನೆ ಅರ್ಧ ಸ್ಪೂನ್ ದಾತ ಪಜ್ಜಿ ಜೀರಿಗೆ ಒಂದು ಪೊತ್ಪರೆಜ್ಜಿ ತುಲಂಜಿ ಈತ್ ಅರ್ಧ ಸ್ಪೂನ್ ದಾತ ಪಾಡೋನು ಮೊಕ್ಕ ಅವನೇನು ರಡೇ ಸುತ್ತು ತಿರ್ಗವನು ಜಾಸ್ತಿ ತಿರ್ಗಾರಿಜ್ಜಿ ಬೆಳ್ಳುಳ್ಳಿಲ ಒಂತೆ ಪುಡಿ ಅವಡು ಒಂದು 2 ಸುತ್ತು ತಿರ್ಗಾದ್ಗೆ ತೊಂಡಾಡ ಯಾವನಮ್ಮ ಒಂದೊಂದು 2 ಸುತ್ತು ತಿರ್ಗವನ್ಗ ತುಲೆ ಈತೆ ಪುಡಿ ಅಂಡೆ ಯಾವ ತುಲೆ ಇಟ್ಟು ಬೆಳ್ಳುಳ್ಳಿ ತೋಜಣಿಗೆಲೆ ತುಲೆ ತೊಂಡು ಈತೆ ಒಂದು 2 ತುಂಡು ಅಂಡಾಂಡು ಬೆಳ್ಳುಳ್ಳಿ ಜೀರಿಗೆ ಪೂರ ತೋಜುಂಡು ತುಲೆ ಇಟ್ಟು ಅವಂತರ ಅವೇ ಟೇಸ್ಟ್ ಹಾಕೊಂಡು ಇತ್ತ ಅವ್ಲು ಕೋರಿ ಎತ್ತು ಬೇಯ್ತಂದು ತೂಕ
ನಲ್ಲ ಒಂದು ಬೇಯರ ಉಂಟು ನಲ್ಲೊಂದು 10 ಮಿನಿಟ್ ಬೇಯಡೆ ಐಡು ಬೊಕ್ಕ ರೇಪುನ್ ಪಾಡ್ಗ ನೀರು ಆಜೋ ಬರ್ತಲ್ಲ ಲೆಕ್ಕದ ಒರೇ ದಿನ ಅರ್ಧ ಮಸಾಲ ನಮ್ಮದಿ ಒಂದು ಅರೇಪು ಅವೆಲ್ಲ ಪಾಡು ಮಸಾಲೋಡು ಪಾಡ್ದಿತ್ತಿನ ತಪಾಲೆಗೆ ಅಂತ ನೀರು ಪಾಡ್ದು ಅವೆಲ್ಲ ಪಾಡ್ಯಾನೆ ಮಸ್ತ್ ನೀರು ಪಾಡೊಡ್ಚಿ ಇದೇ ಪಂಡ ನಮ್ಮ ಒಂದು ಗಸಿ ಗಸಿ ಮಲ್ತೊಂದುಲ್ಲ ಸಾರು ಮಲ್ತೊಂದಿಜ್ಜ ಸರಿ ಮಿಕ್ಸ್ ಮಾಡ್ತದೆ ನನ ಮಾತ್ರ ಒಂತೆ ಪೊಟ್ಟು ಇಂಚ ತಿರ್ಗಾದ ಒಂದೆಪ್ಪೋಡು ತಿರ್ಗ ಒಂದೆಪ್ಪೋಡು ಇದೇ ಪಂಡ ನನ್ನ ದಪ್ಪ ಒಂಬನ್ನ ಗಾಡಿ ಬತ್ತೊಂಬರ್ಪೋಣ ಈ ಕಷ್ಟ ಅದು ಇತ್ತ ಒಂತೆ ಪೊಟ್ಟು ಬಾಯಿ ಮುಂಚೆ ದೀಕ ಸರಿ ಬೇಯೋಡು ಸರಿ ಬೇಯ್ತಂಡಿತ್ತೆ ಯಾವ ತುಲೆ ಇಂಚನೆ ತಿಂದ್ರಲ್ಲ ಈತ ಟೇಸ್ಟ್ ಹಾಕೋದು ಇಂಚ ದಪ್ಪ ದಪ್ಪ ಇತ್ತಿನೇನೆ ಕೆಲವು ಸರ್ತಿ ಜೋಕುಲು ಇಂಚನೆ ತಿಂದ್ರೆ ಇಷ್ಟಪಡ್ಬೇಕು ಇತ್ತ ನಮ್ಮ ನೆಕ್ ಪುಡಿ ಮಲ್ದಿತ್ತಿನ ಈ ತಾರಾಯಿ ಬೆಳ್ಳುಳ್ಳಿ ಜೀರಿಗೆನ್ ಪೂರ ಪುಡಿ ಮಲ್ದಿತ್ತಿನ ಜೀರಿಗೆ ಪಜ್ಜಿ ಮಾಡೋಡು ಬೊಕ್ಕ ಕೆಲವರಿಗೆ ಪುಳಿ ಬೋಡು ದುಪ್ಪುಡು ಅಂಚಿನಗುಲು ಇತ್ತ ಬೇಯ್ತಾಯಿ ಬೊಕ್ಕ ಒಂಜಿ ಪುಳ್ಕಟ್ಟದ ಪುಳಿ ಪಾಡು ನೋಡಿ ಯಾನ್ ಮಾತ್ರ ಪಾಡು ನುಜಿ ಇದೊಂದು ಸರಿ ಬೇಯ್ದುಂಟದೆ ಇನ್ನು ನನ್ನ ಅತ್ತೆ ಒಂಚೂರು ಎಟ್ಟು ಬೆಚ್ಚ ಅಂಡ ಬೊಕ್ಕ ಬಂದ್ ಮಾಡ್ತೀನಿ ನಾನು ಬೊಕ್ಕ ತೂಲ ಸರಿ ಅರ್ಲೋಡು ಅದೋಟು ತೂ ಅರ್ಲಂಡ ಬೊಕ್ಕ ಪುಗೆ ಮುರಿ ಬರ್ಪೋಣು ಕೆಲವು ಸರ್ತಿ ದಿಕ್ಕೆಲುಡು ಪುಗೆ ಜಾಸ್ತಿ ಬರ್ಪೋಣು ಅಂಚಾಂಡಲ ಕೈಪು ಪುಗೆ ಮುರಿ ಬರ್ಪೋಡು ಅಂಚಾದ ಒಂದೇ ಲೆಕ್ಕ ತೂ ಅರ್ಲೊಂದೇ ಪೋಡು ಚಕ್ಕರೆ ಬಿಡ್ರೆಲ್ಲ ಬಲ್ಲಿ ಆಣೊಂದು ಯಾವು ತುಲೆ ಎಂಚಾತನು ಸಾರ್ಲತ್ತು ಸುಕ್ಕಲತ್ತು ಗಸಿ ಗಸಿ ಆಡಿ ಯಾವು ತುಲೆ ನಮ್ಮನ ಊರ್ದ ಕೋರಿದ ಗಸಿ ಗಸಿ ಅಂಚಿಡು ಸುಕ್ಕಲತ್ತು ಇಂಚಿ ಸಾರ್ಲತ್ತು ರೆಡಿ ಆಗ್ತದೆ ನಿಗುಲ್ ಮಾತೆರ್ಲ ಟ್ರೈ ಮಲ್ತದು ಎಂಚಾತನಂದು ಇಂಕು ಪನೋಡು ಸುಮಾರು ಜನ ಎನ್ನ ರೆಸಿಪಿನ್ ಪೂರ ಟ್ರೈ ಮಲ್ತದೆ ಎಂಡ ಪನೊಂದುಲ್ಲಿರುತ್ತೆ ಕಮೆಂಟ್ಸ್ಡ್ ಮಸ್ತ್ ಟೇಸ್ಟ್ ಆತನು ಮಸ್ತ್ ಎಡ್ಡೆ ಬೈದನಂದು ಅದಕ್ಕೆ ಇಂಕ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ನನ್ನ ಎಡ್ಡೆ ರೆಸಿಪಿ ದೊಟ್ಟುಗು ನಿಗಲೆಗೆ ತಿಕ್ಕುವೇನು ನಮಸ್ಕಾರ.